ಮಾತೆರೇಗ್ಲ ಎಡ್ಡೆಪ್ಪುಲು ಎನ್ನ ಪುದರ್ ಉಷಾಯನ್ ಪೂಜಾರಿ ಪಂಡದು ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ. ತುಳು ಭಾಷೆಗ್ ತನ್ನವೇ ಆಯ್ನ ಸ್ವಂತ ಲಿಪಿ ಉಂಡು, ಬಾರಿ ಪೊರ್ಲು ಕಂಠದ ಪರಂಪರೆ ಉಂಡು. ತುಳು ಭಾಷೆಗ್ ಸ್ವಂತ ಲಿಪಿ ಉಂಡು ಪಂದ್ ಪುಂಡೂರು ವೆಂಕಟರಾಜ ಪುಣಿಚಿಂತಾಯರು ಬಾರಿ ಪೊರ್ಲ ಕಂಠಡ್ ನಮಕ್ ತೆರಿಪಾದು ಕೊರ್ತೆರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಎಪ್ರೂವ್ ಮಲ್ತದಿನ ಅಂಗೀಕೃತ ಮಲ್ತದಿನ ತುಳು ಲಿಪಿನ ನಿಕ್ಲೆಗ್ಯಾನ್ ಕಲ್ಪಾವಡು ಬಂದೋಲ್ಲ. ನಮ್ಮ ಅಪ್ಪೆ ಭಾಷೆಗೆ ಪುನಃ ಸ್ವಂತ ಲಿಪಿನ ನಮ್ಮ ಮಾತೆರ್ಲ ಕಲ್ಪುಗ ಪಂದ್ ಅರಿಕೆ ಮಲ್ತೊಂದು ನಮ್ಮ ದಿನೋಲ ನಾಲೆ ಅಚ್ಚರಲಿನ ಕಲ್ಪುಗ ಇನಿ ನಮ್ಮ ಅ ಈ ಕಲ್ಪುಗ ಇದೆಯಾನ ಆ ಎಂಚ ಬರೆಪುನೋ ಪಂದ್ ಕೊರ್ಪೆ. ತುಲೆ ಆ ಬರೆವನಗ ಫಸ್ಟ್ ರಡ್ಡು ತಲಕ್ಕ ಇಂಚ ಬರೆವೋಡು ನಮ್ಮೈತೆ ರಡ್ಡು ಬರೆಪುಣತೆ ಅಂಚ ಬರೆದದು ಬಲತ ಮರ್ಗಿಲ್ಗ ಪತೊಂಬೋದು ಅಲ್ಪ ಸುರುಳಿ ಕೊರ್ದದು ಆಯ್ಬಕ್ಕ ಮಿತ್ತು ಪಸೊಂಬತ್ತದು ಎಮ್ಮ ಬರೆಪುಣತೆ ಇಂಗ್ಲೀಷಡ್ ಅಂಚ ಬರೆದದು ತಿರ್ತು ಪಸೊಂಬತ್ತು ಸುರುಳಿ ಕೊರ್ದು ಎಂಡು ಮಲ್ಪೋಡು. ಮಸ್ತ್ ಸುಲಭ ಉಂಡು. ರಡ್ಡು ಬರೆದದು ಆಯ್ಬಕ್ಕ ಸುರುಳಿ ಪಸೊಂಬತ್ತದು ಮಿತ್ತಡು ಎಮ್ಮ ಲೆಕ್ಕ ಬರೆದದು ಆಯ್ಬಕ್ಕ ತೀರ್ಥ ಬಸತ್ತು ಸುರುಳಿ ಕೊರ್ದು ಎಂಡು ಮಲ್ಪೋಡು. ಆಯ್ಬಕ್ಕ ಆ ಎಂಚ ಬರೆಪುನು ತೂಕ. ನಿಗಲ್ ಎಲ್ಲಿಯ ಬರೆತಿ ಲಕ್ಕನೆ ಫಸ್ಟ್ ರಡ್ಡದ ಲಕ್ಕ ಬರೆಪುನು ಆಯ್ಬಕ್ಕ ಸುರುಳಿ ಕೊರ್ಪಿನಿ ಆಯ್ಬಕ್ಕ ಮಿತ್ತು ಎಮ್ಮದ ಲಕ್ಕ ಬರೆಪುನು ಆಯ್ಬಕ್ಕ ತೀರ್ಥ ಪಸೊಂಬತ್ತು ಸುರುಳಿ ಕೊರ್ದುದು ದತ್ತ ಮರ್ಗಿಲು ಪಸತ್ತು ಒಂಜಿ ಬೀಲದ ಲಕ್ಕ ಪಸೊಂಬರಡು. ನಿಗಲ್ ಫಸ್ಟ್ ಅಲ್ಪ ಸ್ಟಾರ್ಟಿಂಗ್ ಸುರುಳಿ ಕೊರ್ತಾರ ಅಡೆಗ್ ಎಂಡ್ ಮಲ್ತದ ಬುಡೋಡು ಆಯ್ತಾ ಬೀಲನ್. ಆಯ್ಬಕ್ಕ ನಮ್ಮ ಈ ಎಂಚ ಬರೆಪುನು ತೂಕ. ನಿಗಲ್ ಕನ್ನಡದ ಈ ಬರೆಪು ಲಕ್ಕನೆ ಬರೆಪುನು ಫಸ್ಟ್ ಸುರುಳಿ ಕೊರ್ದುದು ಆಯ್ಬಕ್ಕ ಕನ್ನಡ ಬರೆಪು ಲಕ್ಕನೆ ಬರೆಪುನು ಮತ್ತು ತುಳು ಲಿಪಿಟ್ ಸ್ಲ್ಯಾಂಟ್ ಆದ ಒಂಜಿ ದತ್ತ ಸೈಡ್ಗಿಂಚ ಬರೋಡು ಬತ್ತದ ಅಲ್ಪ ಒಂಚೂರು ನ್ಯಾರೋ ತುದಿ ನ್ಯಾರೋ ಇಪ್ಪೋಡು ಸಪೂರಾದ ಆಯ್ಬಕ್ಕ ಅವೇನು ಕೂಡ ಬಲತ ಮರ್ಗಿಲ್ಗೆ ಒಂಜಿ ಗೆರೆ ಪಸೊಂಬತ್ತು ಉಂತವೋಡು ಆತೆ ಮಸ್ತ್ ಸುಲಭ ಉಂಡು. ಆಯ್ಬಕ್ಕ ನಮ್ಮ ಈ ಎಂಚ ಬರೆಪುನ್ ತೂಕ. ನಿಗಲು ಎಲ್ಲಿಯ ಈ ಎಂಚ ಬರೆತಾರ ಅಂಚನೆ ಬರೆವೋಡು ತುಲೆ ಸುರುಳಿ ಕೊರ್ದುದು ನಮ್ಮ ಎಲ್ಲಿಯ ಈ ಬರೆತಿ ಲಕ್ಕನೆ ಬರೆವೋಡು ಬರೆದಾವ ಕೈತ ಸೈಡ್ ಒಂಜಿ ಕೈತ ಲಕ್ಕ ಒಂಜಿ ಸ್ಟ್ರಕ್ಚರ್ ಕೊರೋಡು ಈತೆ ತಿರ್ತದ ಪಾರ್ಟ್ ಇಜ್ಜಿ ಎಲ್ಲಿಯ ಈತ ಆಯ್ಬೊಕ್ಕ ನಟ ಸುರುಳಿ ಇಜ್ಜ ಆಯ್ತ ಕೈ ಕೊರ್ನಾಗ ಕೈ ಬರೆವನಾಗ ಸುರುಳಿ ಕೊರ್ರೆಗೆ ಇಜ್ಜಿ ಈತೆ ನಮ್ಮ ಇನಿ ಆ ಈ ಕಲ್ತಂಡ ಒಂದಿನ ಒಂಜಿ 4 ಸರಿ ಬರೆಲೆ ಬೊಕೊರ ತೂಕ. ಆ ಬರೆಪುನು ರಡ್ಡದ ಲಕ್ಕ ಬರೆಪುನು ಆಯ್ಬಕ್ಕ ಸುರುಳಿ ಕೊರ್ದುದು ಎಂ ಬರೆಪುನು ಮಿತ್ತು ಪಸೊಂಪೋದು ಆಯ್ಬಕ್ಕ ಸುರುಳಿ ಕೊರ್ದು ಎಂಡ್ ಮಲ್ಪುನು. ಆ ಬರೆವನಗ ಎಲ್ಲಿ ಆತ ಲಕ್ಕನೆ ಬರೆಪುನು ಅಲ್ಪ ಒಂಜಿ ಬೀಲದ ಲಕ್ಕ ಕೊರ್ಪಿನಿ ಸ್ಟ್ರಕ್ಚರ್. ಈ ಬರೆವನಗ ಕನ್ನಡದ ಈ ತಲಕ್ಕನೆ ಬರೆಪುನು ಮಾತ್ರ ನಟೆ ಸುರುಳಿ ಕೊರ್ದು ಬೀಲ ಕೊರ್ರೆಗೆ ಇಜ್ಜಿ ಜಸ್ಟ್ ಸ್ಲ್ಯಾಂಟ್ ಆದ ಒಂಜಿ ಇಂಚ ಗೆರೆ ಕೊರ್ಪಿನ್ ತುದಿಟ್ಟು ಆಯ್ಬಕ್ಕವೇನ ಬಲತ ಮರ್ಗಿಲ್ ಪಸೊಂಬತ್ತ ದೀಪುನು. ಮಲ್ಲ ಈ ಬರೆವನಾಗ ಎಲ್ಲಿಯ ಈ ತಲಕ್ಕನೆ ಬರೆಪುನು ಆಯ್ಬಕ್ಕ ಸುರುಳಿ ಕೊರಂದೆ ಒಂಜಿ ಕೈ ತಲಕ್ಕ ಸ್ಟ್ರಕ್ಚರ್ ಬರೆಂಡ ಆಂಡ್ ಸೊಲು ಮೇಲು.